ಯಾರಿಗಾದ್ರೆ ಹೆಂಗ್ಲ ಗೊತ್ತುಂಡು ಒಂದು ಖುಷಿ ತುಲೆ ಗಾಯ್ಸ್ ಏತು ಮಲ್ತಿದ್ದೆ ಏತು ಬೋಡಂತ ತಿನ್ನಾಡು ಗಿಡೋಟ್ ಹಾಕ್ತಂಡು ಒಂಜಿ ಮ್ಯಾಮ್ಗೆ ವೆಲ್ಕಮ್ ಬ್ಯಾಕ್ ಟು ಯೂಟ್ಯೂಬ್ ಚಾನಲ್. ಸೊ ಯಾನ್ ಕಾಂಡೆ ಹತ್ತಂದು 7:30 ಗಂಟೆ ಹತ್ತಂದು ನುಪ್ಪುಗೆ ಕರಂಜಿ ತೂ ಅರ್ಲ ಅವು ಅಲ್ಲರಿಗೆ ಏನು ನಿಚ್ಚ ಬತ್ತಿನ ತೊಟ್ಟೆ ಈತೆ ಪೂರ ಪಾರ್ದೆ. ಸೊ ಅವಳು ತೆಕ್ಕಂಡು ಇದು ಕೂಡ ಅರ್ಲ ಅವಳು ಸದ್ದಿಗೆ ಇಲ್ಲೇ ನುಪ್ಪುರತು ಏತ್ತು ಶೋ ಕರ್ಲೊಂದುಂಡು ಐಕೊಂಜಿ ರಡ್ಡು ನಮ್ಮ ಕನಕ ದೀಕ ಕನಕಪುರ ತೋರದುಂಡು. ಓಕೆ ಟೊಮೆಟೊ ಬರ್ತೀನಿ ಓ ತಿನ್ನೋಲಿ ಇದಾಲ ಹಾಪುಜಿ ತಿಂಡಿ ಏರ್ ಬನ್ನಿ ఇంకొంచెం సజ్జిగా చా పర్దాండి చా పర్దనే తట్టు ಎನ್ನ ಬುಕ್ಕು ಬೈಂಡ್ ಪಾಡ್ರೆ ನಂದು. ಸೊ ಯಾನ್ ಬೈಂಡ್ ಪಾಡ್ರೆ ಕುಲ್ಲೆ ಕೋಡೆ ಕನ್ನಡ ಟೆಕ್ಸ್ಟ್ ಬುಕ್ ತಿಕ್ಕಂಡು. ಸೊ ಅಂಚನೆ ಬೈಂಡ್ ಪಾಡ್ನಾಗ ಅಂತೂ ಎತ್ತಲೆ ಜನಗಣಮನ ಐಬಕ್ಕ ಜೈ ಭಾರತ ಮತ್ತು ಪದ್ಯ ಎತ್ತಂಡು. ಸೊ ಅವಿನಂತೆ ಓದಿ ದಯಪನ್ನಾಗ ಇಂಕ ಅವಿನ ತೂನಾಗ ಎಂಗ್ನ ಚೈಲ್ಡ್ಹುಡ್ ನೆನಪತ್ತಂಡು. ಸೊ ಎಂಕುಲ್ಲ ಎಂಚೆನ ಬೈಂಡ್ ದೆಟ್ಟು ಅವು ರಟ್ಟದ ಫಸ್ಟ್ ಪೇಜ್ದ ರಟ್ಟು ಉಡುಪುನದು ಅವನ್ ಪೂರ ಓದನಿತ್ತ ಬುಕ್ ಪೂರ ತುನ ಎಂಕ್ ಒವ್ವೆ ಇಂಗ್ಲೀಷ್ ಆವಡ್ ಹಿಂದಿ ಒವ್ವೆ ಬುಕ್ ತುನ ಎಂಕ್ ಎನ್ನು ಜೆನ್ನ ಸ್ಕೂಲ್ದ ಎಂಕಿ ಕನ್ನಡ ಟೆಕ್ಸ್ಟ್ ಬುಕ್ ಒಂಜಿ ತೂಂಡೋಣದು ಸತ್ತೆಲ್ಲ ಎಂಕು ಎನ್ನುನೆ ದಾಯಪನ ನಮ್ಮ ಕನ್ನಡ ಮೀಡಿಯಂ ಸ್ಕೂಲ್ ಪೋತಿನದೆ. ಸೊ ಎನ್ನ ಮಗಳೇ ಇಲ್ಲ ನಾತೆ ಅಲ್ಲಿ ಇಂಗ್ಲೀಷ್ ಮೀಡಿಯಂ ಸ್ಕೂಲ್ ಪೋಪುನಾಡಲ್ಲ ಆಲೆಗೆ ಪನ್ಪೆ ಕನ್ನಡನಿ ಅಪ್ಪಲ ಒಂಜಿ ನಮ್ಮ ಒಂದು ಮಲ್ಪರೆ ಬಲ್ಲಿ. ಸೊ ನಮಗೆ ಫಸ್ಟ್ ಕನ್ನಡನೇ ಎಂದು ಇಂಕ ಕನ್ನಡನ ಮಿತ್ತು ಒಂಜಿ ಹಿಂಗೆ ಮಸ್ತ್ ಉಂದುಂಡು ದಯಪನ್ನ ಇಂಕ್ ಕನ್ನಡ ಬಂಡ ಆತು ಇಷ್ಟ. ಸೊ ಇಂಕ್ ಯಾನ್ ಬುಕ್ಕುಲೇನು ಪೂರ ತೂಂದಿತ್ತ ಈತ್ಕಿನಿ ಒಂದೊಂದು ಫಸ್ಟ್ ಸೆಮ್ದ ಸೆಕೆಂಡ್ ಸೆಮ್ದ ಬೇತನೆ ತೆತ್ತಿತ್ತಲ್ಲ. ಸೊ ಒಂದು ಬೈಂಡ್ ಈತ ಎತ್ತೀನಿ ಅಳ್ತೆಲ್ಲ ಪಿರೋದಾಗೆ ಲೈಕ್ಲ ಬೈಂಡ್ ಬಾಡ್ಲೆಂದ ಅವು ಮಲ್ಲೆಜಿ ಅವು ಸೆಕೆಂಡ್ ಸೆಮ್ ಅಂತ ಬಂದ್ಬಿಡಿ ಅಲ್ಲ ಮೈಂಡ್ ಸೆಟ್ ಇಂಚ ಬನ್ನ ಅಲ್ಲಿ ಸ್ಕೂಲು ಪೋಪಿನ ಪೂರಲ್ಲ ಬುಕ್ಸ್ ಮತ್ತು ಕರೆಕ್ಟ್ ಪೋಡಲಿ ಬೈಂಡ್ ಪುದಾರು ಪೂರ ಪ್ರತಿ ಒಂಜಿಲ್ಲ ಅವು ಕರೆಕ್ಟ್ ಪೋಡು ಅವು ಹೋಮ್ವರ್ಕ್ ಲಂಚನೆ ನೆನಪುಡು ಪೂರ ಪನ್ಪಲ್ಲ ಅವು ಉಂಡುಂಡನು ಅಲ್ಲೊಂದು ಅಂಚ ಮೈಂಡ್ ಸೆಟ್ ಹೌದು ಅದಂದು ಹೆಂಗೆ ಗೊತ್ತುಜಿ ಮಾತ್ರ ಎಂಕ್ ಮಾತ್ರ ಮಂಡೆ ಬೆಚ್ಚ ಬೇರೆ ತಾಗುವಲ್ಲು ಎನ್ನೊಂದು ಎಂಕ್ ತೀರ್ಜಿಡಲಾಗೇನು ಇಜಿ ಬಾರ್ದು ಕೊರುಡೆ ಎಂದು. ಸೊ ಬೈಂಡ್ ಮಾತ ಪಾಡ್ದೆ ಏನು ಪುದರ್ ಬರೆ ತುಲೆ ಕನ್ನಡ ಪಠ್ಯ ಪುಸ್ತಕ ಪಂಡದು ಬರೆ ಎಂಕಂತೂ ಮಸ್ತ್ ಖುಷಿ ಒಂದುಂಡವೆ ಅಂತೂ ನನಗೆ ಫುಲ್ಲು ಶಾಲೆನೇ ಎನ್ನುಂಡು. ಸೊ ಆಂಡ್ ಆಯ್ ಬಕ್ಕ ಇಂಕಲ್ಲ ಒಂಜಿ ರೋಸ್ ಆಗ್ತಂಡು ಒಂಜಿ ರೋಸು ಒಂಜಿ ಮ್ಯಾಮಗ್ಲ ಬಕ್ಕ ಒಂಜಿ ಏರೆ ಚೂನಿಂಡು ಓ ಕಲರ್ ಬೊಣ್ಣೆಟ್ಟೆ ಓ ಪಿಂಗ್ ಒಂದು ಆರೆಂಜ್ ಆತ ಪೌಡರ್ ಮುಂಕು ತಲ್ಪೊಂಡು ಸೂರಟ್ಟು ತುಲೆ ರೋಸ್ ದೀನ ವಾ ಯೂನಿಫಾರ್ಮ್ಗಳ ರೋಸ್ಗಳ ಮ್ಯಾಚಿಂಗ್ ಐಕಾವು ಬೋರ್ಡ್ ಬನ್ಯಾ ಬಕ್ಕ ನಿದ್ರೆ ಆತುಜಾ ಮ್ಯಾಚ್ ಉಂಡು ಚೂನಿ ತೋಜ ಮುಸುಂಟು ತೋಜ ಒಂಚೂರು ಅಯ್ಯೋ ಮನೆನೇ ತುಲೆ ಗಾಯ್ಸ್ ನಾನು ವರ್ಷ ಬತ್ತುಂಡು ಪಂಡದು ಕುಂಟು ಪೂರ ದೆತ್ತಿನವೆ ಪೂರ ದೆತ್ತಿನ ಕಲ್ಲು ಪೂರ ಖಾಲಿ ಕಾಣಿ ಇತ್ತೆ ತೊಲೆಗೆ ದುಂಬು ಒಂದಿ ನನಗೆ ಗೊಬ್ಬ ಅವನತೆ ಒಂದೇ ನನಗೆ ಗೊಬ್ಬ ಅವನು ಇತ್ತೆ ಪೂರ ಏನು ಕುಂಟಾಚಿರುವೆ ಕುಡುವರ ಮಾತ್ರ ವರ್ಷ ಬತ್ತಂಡ ಗೋವಿಂದ. ತುದೆ ಗಾಯ್ಸ್ ಪರ್ಂದದ ಕೈಲ್ ತಲೆ ಏತು ಮಲ್ಲ
ಪಾಡ್ದಂಡು ಇನ್ನೊಂದು ಗಾಳಿ ಬರ್ಸಾಗ ಒರಿಯುಂಡು ಗೊತ್ತುಜಿ. ಸೊ ಮೂಲಂಜಿ ಪಾಡ್ದಂಡು ಕುಡಂಜಿ ಪಾಡ್ದಂಡು ಸುತ್ತುಲೆ ತೋಜುಂಡೆ ತೋಚಿಟ್ಟು ತೂಡು ಒಂದಿಂಚಿನ ಪರ್ದು ಬೊನ್ಯ ಬಾರೆ ಪರ್ದು ಬಂದ್ಪೇರ್ನಿಕ್ ಏತೊಂಜಿ ಖುಷಿ ಆಯ್ತು ನಮ್ಮಿಲ್ಲಡಂಜಿ ಆಪುಂಡು ಬಂಡೆ ಎಂಕ್ ಭಾರಿ ಖುಷಿ ಒಂಜಿ ಪೂವು ಆಂಡಂದು ಎಂಕ್ ಖುಷಿ ತಪಂಡು ಅವೇನು ಆತು ಮೋಕಿಡ್ ನಮ್ಮ ತಾಂಕು ತುಪ್ಪ ಆಯ್ತ ನೀರಿಗೆ ಪೂರ ಮುದೇಲ್ ಮತ ಪಾಡೊಂದು ಪತ್ತೊಂದು ಪೂರ ಒಂದು ಬಜ್ಜೆದ ಮರ ಉಂಡ ಎಂಕುಲು 20 ರೂಪಾಯಿ 25 ರೂಪಾಯಿಗೆ ಅದನ್ನು ಕಂದಿನವೆ ಇತೇ ಕಿನ್ನೆತ್ತಿನ ಇತೇ ಎಲ್ಲಿ ಎತ್ತುಂಡು ಬಜ್ಜೆದ ಮಾತಾಡಿ ಎಲ್ಲ ಗೊತ್ತುಪ್ಪುಂಡು ಆಲ್ಮೋಸ್ಟ್ ಏನು ಚೊಪ್ಪುಂಡು ಪಂದು ನಮ್ಮ ನರ್ಸರಿ ಇಡು ಬತ್ತಂಬನಿ ಮಂಗಳ ಪಂದು ಪಂಪೇರು ನಡ್ದು 1 ವರ್ಷ ಆವರಾಂಡ್ ಜುಲೈಡು ನಡ್ತೀನಿ 10 ಆಗಸ್ಟ್ ಉಡದ ಎಂಕುಲು ನರ್ತ ಒಂದೇ ಟೈಮ್ ಉಡು ರಶ್ ಮರಿಗಾಲದ ಟೈಮ್ ಉಡೇ ನಡ್ತೀನಿ ನಮ್ಮ ಅಂಡ ಏತು ಶೋಕು ಮಿತ್ತು ಬತ್ತಂತಲೇ ಮಿತ್ತು ಬತ್ತೇನೆ ಮಸ್ತ್ ಮಿತ್ತು ಬತ್ತೇನೆ ಇಂಕ ಮಸ್ತ್ ಖುಷಿ ಅವೆ ಇಂಕ ಪನ್ಪೆ ಪಲ ಪನೊಂದು ಉಪ್ಪೇನು ತೂಲೆಗೆ ನಮ್ಮ ಏತು ಒಂಜಿ ವರ್ಷ ಎಲ್ಲ ಆವರ್ದು ಮಿತ್ತು ಬರ್ತೇನೆ ಸೊ ಖುಷಿ ಒಂಜಿ ಐಕ್ ಪೂರ ಏತು ಎಂಗುಲು ಎಫೆಕ್ಟ್ ಪಾಡುವ ಗೊತ್ತುಂಡೆ ಏತು ಪೂರ ನಮ್ಮ ಒಂದೊಂಜಿ ಬಾಲೆದಲಕ ಸಾಂಕೊಂದು ಬೈದ ಯಾನೈತ ಮುದೇಲ್ ಬಿಡು ಇತ್ತೆ ಆ್ಯಕ್ಚುಲಿ ಇತ್ತೆ ದಾಯಿಗೆ ಹಾಪುಜಿ ಬನ ಬರ್ಸ ಸೊ ಮಾತಾಡೆಲ್ಲ ಗೊತ್ತುಪ್ಪುಂಡು ಅದೇ ಬರ್ಸಾಗ ಹಾಪುಜಿ ಆ್ಯಂಡ ಎಂಕ್ ಭಾರಿ ಖುಷಿ ಅವೆ ಸೊ ಒಂದೊಂಜಿತುಲೆ ದಾಸವಾಳ ಒಂದು ನೆಟ್ಟಿಡ್ದು ಮಲ್ಲ ಆಪುಂಡು ಮಸ್ತ್ ಬಟ್ಟಲ್ ದಾಸವಾಳ ಬಂದೊಂಜಿ ಆಪುಂಡು ಬಟ್ಟಲ್ ದಾಸವಾಳ ಪನ್ಪುನ ಮನೆಕ್ಕು ಸೊ ನೆಟ್ಟಿಡ್ದುಲ ಒಂಜಿ ಬಟ್ಟಲ್ ದಾತು ಮಲ್ಲ ಆಪುಂಡು ಒಂದುಲೆ ನರ್ಸರಿ ಇಡ್ಡು ಕಂದಿನಿ 70 ರೂಪಾಯಿ ಅಂದಾತು 70 ರೂಪಾಯಿ ಅದನ್ನು ಕೊಡ್ತಾನೆ ಪೂರ ರೋಸ್ ಪೂರ ಹೆಂಗೆ ಕಾಂಡೆ ಎತ್ತಿನ ತಶ್ಪಾಯ್ತು ನಿಗ್ಲಿ ಬರ ರೋಸು ಒಂದು ಆತುಂಡು ಮಸ್ತ್ ಕೂಡ ಒಂಜಿ ಮುಕ್ಕಿ ಬಿಡ್ತುಂಡು ಸೊ ಒಂಜಿ ಪಿಂಕ್ದ ಸೊ ಲೈಟ್ ಇತ್ತು ಜಿತ್ತೆ ಬತ್ತುಂಡು ಲೇಟ್ ಆದ ಯಾನು ನೆಯ್ಯಿ ಉತ್ತುಂಡು ಇಂಚಿನ ಪೇರ್ದ ಬಾವೆ ಉಂಟತ್ತೆ ಪೇರ್ದ ಅವೇನು ಕಲೆಕ್ಟ್ ಮಂತ್ ದೀತೆ ತುಲೆ ನೆಟ್ಟು ಈ ಡಬ್ಬಡ್ ಫುಲ್ ಉಂಡು ಉಂಡೆಟ್ಟುಂಡು ದಯಪಂಡ ಎಂಕೆಲ್ಲ ಅಮ್ಮ ಬರ್ಪೇರು ಅರೆಗಂತೆ ನೆಯ್ಯಿ ಬೋಡು ಬಂತೇರು ಅಂಚಿತ್ತ ಒಂಚೂರು ತೆಪ್ಪುಗ ಬಂದು ನೆಯ್ಯಿ ಸುಖ ನಮ್ಮ ಮಲ್ಪಗ ಬೇಗ ಬೇಗ ಹಾಪುಂಡು ಬಯ್ಯ ಜೋಕುಲ್ ಬತ್ತಿನ ಟೈಮ್ ಆಗ್ತಂಡು ಕೋಡೆನೆ ಬಂತಲ್ಲ ಚೀಸ್ ಬ್ರೆಡ್ ಮಂತಿದ್ದೇನೆಂಡು ಒಂದೆಗ್ ಪಿಜ್ಜಾ ಸಾಸ್ ಯೂಸ್ ಮಾಡ್ಕೊಂಡ್ರೆ ಫಸ್ಟ್ ಒಂದು ಸರ್ತಿ ಮಲ್ತೇನೆ ಟೇಸ್ಟೇ ಆದಿತ್ತೇನೆ ಸೊ ಏನಿಲ್ಲ ಏನು ಮಲ್ಪುಡನು ಬಯ್ಯ ಬಂದು ಒಂಜಿ ಆಸೆ ಹಾಕೊಂಡಕ್ಕೆ ಅಂದು ತೋಡು ಹಾಕೊಂಡು ಜೋಕ್ಲೆ ಎಲ್ಲ ಇದನ್ನೆಲ್ಲ ಸ್ಪೆಷಲ್ ಮಲ್ಪುಗ ಬಂದೆ ಅಂತ ಬ್ರೆಡ್ ಕನ್ಪದ್ದು ದಿತ್ತೆ ಕೋಡೆ ಓ ನಮ್ಮಿನಿ ಮಲ್ಪುಗ ಫಸ್ಟ್ ಏನು ಒಂಜಿ ಬ್ರೆಡ್ಗೆ ತಂದು ಒಂಚೂರು ಓಲ ಪಾಡುಲಿ ಕೆಚ್ಚಪ್ಲ ಪಾಡುಲಿ ಮಯೋನೈಸ್ಲ ಬರ್ಕೊಂಡೆ ಅವೆಲ್ಲ ಪಾಡುಲಿ ಅಲ್ಲ ಒಂಚು ಪ್ರಾಬ್ಲಮ್ ಜೇಲ ಕಪೂರಲ್ಲ ಸೊ ಯಾನೆ ಅದಕ್ಕೆ ಕೊಂಚ ಸ್ಪ್ರೆಡ್ ಮಾಡ್ತೆ ಬ್ರೆಡ್ ಕೈಪುನ ಮೇಕರ್ಗೆ ದೀಪೆ ಒಂದಿದೆಯೇ ನಮ್ಮ ಕೂಡ ಒಂದು ಚಿಕ್ಕ ಪಾಂಡೊಂದು ಒಂದು ಅದ ಮುಟ್ಟಂತೆ ಫ್ರೈ ಒಂದು ಉಪ್ಪುಡು ಇದೆಲ್ಲ ಬಯ್ಯ ದೋಸೆ ಕಾಣಿದಾನೆ ಹಾಕೊಂಡು ಏನಾರ ಕಾಣೆ ಮಂತುಪ್ಪ ದೋಸೆ ಚಪಾತಿ ಏನು ಕಾಣಿದಾನೆ ಈ ಪಲ್ಲೆ ಜಾಪುರ್ ಬಗ್ಗೆ ಇಷ್ಟು ಮಾಡ್ಕೊಂಡ ಟೇಸ್ಟ್ ಆಗ್ತದೆ ಒಂದು ಪಿಜ್ಜಾದ ಸಾಸ್ ಮಸ್ತ್ ಹಾಕೊಂಡು ಒಂಥರ ಮಸಾಲ ಫ್ಲೇವರ್ ಬರ್ಬೋದು ಒಂದು ಮಸ್ತ್ ಇಷ್ಟ ಆಗ್ತದೆ ನಮಗೆ ಭಾರಿ ಇಷ್ಟ ಆಗ್ತದೆ ತುಲೆಗಾಯಿಸಿನಿ ಜಾಸ್ತಿ ಮಂತದಿದ್ದೆ ದಾಯ ಪಂಡ ಎನ್ನ ಮಗಲ್ ಫಸ್ಟ್ ಆರ್ಡ್ರ್ ಮಲ್ದಲ್ ಮೊರಣಿ ಕೊಡೋರಕ್ಕೆ ಏನಾಗ ಐಟ್ ಇತ್ತುಜಿ ಐಕೆ ಅನ್ನು ಜಾಸ್ತಿ ಮಲ್ತೆ ತುಲೆ ಚೀಸ್ ಪೂರ ಒಂದು ಆತಂಡು ಕಟ್ ಮಾಡ್ಬೇಕ ಏನು ವಾಶ್ ಮಂತದಿತ್ತು ಫಸ್ಟ್ ಟೈಮ್ ಪಿಜ್ಜಾ ಕಟ್ಟಾರ ಏನು ಪತ್ತೊಂದೊಂದುಲ್ಲೆ ಹಿಂದೆ ಇಂಚ ಮಾರೆ ಒಂದು ತಿರ್ಕೊಂಡು ಫಸ್ಟ್ ಲಾ ಕಟ್ಟಾಂಡು ನಿಜ ಬಿಸತಿಟ್ಟು ಪೂರ ಕಟ್ ಮಾಡ್ತಂತೆ ಚೀಸ್ ತುಲೆ
ini man pantata ya duji bandu ini enchan ಆತ ಮಲ್ದದ ದಾದ ಯಾಕೆ ಅದನ್ನ ಹೆಂಗ್ಲೆ ಗೊತ್ತು ಖುಷಿ ಅಣ್ಣ ನಿಕ್ ಮಸ್ತ್ ಮಲ್ದಿನ ಪೂರ ಖಾಲಿ ಮಲ್ಪತ್ತ ನೀಕು ರಡ್ಡು ಜನರ ತೂಕ ಸೊ ಜೋಕ್ಲು ತಿನ್ನೊಂದುಲ್ಲೇರು ಅದ ಮುಟ್ಟ ಎಲ್ಲ ಬ್ಯಾಗ್ ತಪ್ಪರೆ ನಂಜಿ ಸುಲು ಏಟು ದಿನ ಬ್ಯಾಗ್ ಪಾಪ ಇಂಚ ಜೋಕುಲು ತುಂಬ ಹೋಗ್ತಾರೆ ಕೆಲವಿತ್ತು ಸೊ ನನ್ನ ಕಲ್ಪವರುಂಡು ಎಂಕು ಸೊ ಬೊಂಡ ಮತ್ತು ಕಿತ್ತು ಪೋಯೇರು ತೂಗೋಡು ಒಂಜಿ ಬೊಂಡ ಕೊರ್ಪೇರು ಅಂತ ತೋಡು ಕೇಂಡ ಕೊರ್ಪೇರು ನಮ್ಮಂತ ಕೇನರೆ ಪಿರಜ ಅವರು ಪಾಪ ಅಕ್ಕಳು ಕಷ್ಟಡು ಗೆಪ್ಪುನತ್ತೆ ನಮ್ಮ ತಾಯಿ ಪೊಕ್ಕಡೆಂದು ಯಾನು ಕಾಂಡೆಗೆ ಚಪಾತಿ ಮಲ್ಪುಗ ಪಂಡದು ಚಪಾತಿದ ಹಿಟ್ಟಲು ಚೂರೆಪ್ಪುನು ಪನ್ನ ಅಮ್ಮ ಬರ್ಪೇರು ಸೊ ಒಂಚೇನು ಚಾರಿಗೆ ಚಪಾತಿ ಬಂಡ ಭಾರಿ ಇಷ್ಟ ಅವೆ ಅವ್ರಿಗೆ ಚಪಾತಿ ಬಂಡ ಮಸ್ತ್ ಇಷ್ಟ ಲೈಕ್ ಪನ್ಪೇರೆ ಪಲ್ಲ ಚಪಾತಿ ಮಲ್ಪುಲ ಬಂದದು ತೂಡು ಹಿಟ್ಟು ಉಂಡಂದು ತೂಡು ದಪ್ಪೆಡು ಸೊ ಯಾನು ಓಕೆ ಒಂದು ಹಿಟ್ಟು ಯಾನು ರಾತ್ರಿನೇ ಕಲದಿಪ್ಪಿಂದ ಐಪನ್ನಾಗ ಹೆಂಗೆ ಕಾಣಾಗ ಮಸ್ತ್ ಕಷ್ಟ ಹಾಕೊಂಡು ಆ ಚಪಾತಿನ ಭೋಜನ ಪುಣ್ಯಪ್ಪ ಚಪಾತಿ ಕೈ ಪುಣ್ಯಪ್ಪ ಕಜ್ಜಿ ಪೇಪ ಮಲ್ಪುನ ಚಾ ಮಲ್ಪುನಪ್ಪ ಪೂರಾ ಹೆಂಗೆ ಒಂಜಿ ದಂಬ ಆಗೋಡು ಅದಕ್ಕೋಸ್ಕರ ನಾನು ರಾತ್ರಿ ಒಂದು ಚಪಾತಿ ಒಂಜಿ ಕಲತಿದಿಂದ ಕಾಣ್ ಡೈರೆಕ್ಟ್ ಅದು ಹೆಂಗೆ ಭೋಜನ ಕೊಡ್ಲಿ ಸೊ ನಿಕ್ಕಲು ಎನ್ನಾರ ತೊಟ್ಟದ ಹಿಟ್ಟಿಂದ ಆಗ ಸಾರೊಂದುಲ್ಲ ಬಣ್ಣಗ ಆಯ್ತು ಅವು ಉಮಿ ಇಪ್ಪುಂಡು ಆಯ್ತಾ ಗೋಧಿದ ತೂಲಿ ನಿಕ್ಕಲಿ ತುಜಪ್ಪ ಆಯ್ತುಲಿ ಆಯ್ತು ಉಮಿಂಡು ತಲಿತಿ ತುಮಿ ನಾವು ಎಡ್ಡೆ ಹಾಕ್ಬಿಟ್ಟು ಚಪಾತಿಲ ಟೇಸ್ಟ್ ಹಾಕ್ಬಿಟ್ಟು ಸೊ ಹೆಂಗೆ ಚಪಾತಿ ರಾತ್ರಿನೇ ಭೋಜನ ತಿಂದ ಕಾಣ ಈಗ ಸುಲಭ ಆಗ್ತದೆ ಅದಕ್ಕೋಸ್ಕರ ರಾತ್ರಿನೇ ಭೋಜನ ತಿಂತೀನಿ ಕಾಣ ಡೈರೆಕ್ಟ್ ಚಪಾತಿ ಮಲ್ಪಲ್ಲೈತೆ ಒಂದು ಚಪಾತಿ ಆದ ನಿಂಗೆ ಪೂರನ್ನು ಹೊರನೇ ಮಲ್ತದ ಕಾಯ್ತದ ಹಾಟ್ ಬಾಕ್ಸ್ ಬಾರ್ದಿಪ್ಪ ಕುಡರ ಲಾಟ್ರಿ ಇಜ್ಜಿ ಕೈ ಪರಿಜಿ ದಾಲಿಜಿ ಹೆಂಗೆ ಪೂರ ಹೊರಾನೇ ಹೊಡು ಪೂರ ಕೆಲಸ ಎಲ್ಲ ನಿಕ್ಲೆನ್ನ ಫ್ಲಾಟ್ ಮಾಮುಡಿಗೆ ದಾಯಾಗ ಭೋಜನ ಕೊಂದುಲ್ಲಲ್ವ ಹೆಂಗೆ ತೋಪುಡ ಆ ಪೂಜೆ ಭೋಜನಕರೆ ಐಕ್ಯಾನು ಸ್ವಲ್ಪದ ಮಿತ್ತಿಡು ಭೋಜನ ಬಂದಿಲ್ಲ ಸ್ವಲ್ಪ ಫುಲ್ ಕ್ಲೀನ್ ಮಲ್ತು ತೀತವೆ ಫುಲ್ಲು ಕ್ಲೀನ್ ಮಲ್ತು ತೀತ ತೂವಲ್ಲಿ ನಮ್ಮ ಆತ ಪುರ ಗಲೀಜಿಚ್ಚ ಕ್ಲೀನ್ ಮಲ್ತದ ತೀತ ಸೊ ಏನು ರಡ್ಡು ಕೈ ಯೂಸ್ ಮಲ್ಪೆ ದಯ ಬಂದು ಹಿಂಗೆ ಆ ಪೂಜೆ ಒಂಜಿ ಕೈ ಪೂರ ಅವು ಏತು ನಮ್ಮ ಭೋಜನಕ್ಕೂ ಆತು ಸಾಫ್ಟ್ ಬರ್ಪುಂಡು ಚಪಾತಿ ಲೈಕ್ ಭೋಜನಕ್ಕೂ ನಂಚಲ್ಲ ನಮ್ಮ ಏತು ಸಾಫ್ಟ್ ಅದು ಭೋಜನಕ್ಕೂ ಅಂಚನೆ ಚಪಾತಿಲ್ಲ ನಮಕ್ ಆತ ಸಾಫ್ಟ್ ಅದು ಬರ್ಪುಂಡು ಸೊ ಉಬ್ಬುದು ಬರ್ಪುಂಡು ಚಪಾತಿ ಅಂಚನೆ ಏರೆ ಪುರಿನ ವೀಡಿಯೋ ಇಷ್ಟ ಒಂದು ಲೈಕ್ ಶೇರ್ ಕಮೆಂಟ್ ಅಂಚನೆ ಸಬ್ಸ್ಕ್ರೈಬ್ ಮಾಡಲಿ ಪ್ಲೀಸ್ ಎಲ್ಲ ಚಾನಲ್ ಸಪೋರ್ಟ್ ಮಲ್ಪಿ ನಿಕ್ಕನ ಸಪೋರ್ಟ್ ಹೊಡ್ದು ಯಾನು ಮಿತ್ತು ಬರೋಡು ಬಂದು ಮಸ್ತ್ ಆಸೆ ಉಂಡು ಇಂಕ ಪ್ಲೀಸ್ ಎಲ್ಲ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಾಡ್ತದೆ ಇಂಕ ಸಪೋರ್ಟ್ ಮಾಡ್ತೀವಿ ಟೇಕ್ ಕೇರ್ ಬಾಯ್